ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇನ್ನಿತ ಮಲ್ಲ ಸುದ್ದಿಲು ಅಕ್ಷರ ಸಂತ ಪದ್ಮಶ್ರೀ ಹರಿಕಳ ಹಾಜಬ್ಬ ಡಿಲ್ಲಿದ ರಾಷ್ಟ್ರಪತಿ ಭವನೋಡು ಹಾಜಬ್ಬರಿಗೆ ಪದ್ಮಶ್ರೀ ಪ್ರಶಸ್ತಿ ಕೊರ್ನ ರಾಷ್ಟ್ರಪತಿ ರಾಮನಾಥ ಕೋವಿಂದ್. ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರಿಗೆ ಅಮೆರಿಕದ ವೆಲ್ನೆಸ್ ವಿಶ್ವವಿದ್ಯಾನಿಲಯದ್ದು ಮರ್ಯಾದಿ ಡಾಕ್ಟರೇಟ್ ಪದವಿ. ಇಡೀ ನರಮಾನ್ಯ ಏಳಿಗೆ ಬೊಕ್ಕ ಸಂತೋಷನೆ ಮಾತಾ ಸೇವೆಲೆನ ಮುಖ್ಯ ಉದ್ದೇಶ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರು. ಕುದ್ರೋಳಿ ಕ್ಷೇತ್ರದ ಸಭಾಂಗಣಡು ಯುವ ವಾಹಿನಿ ಕುಡ್ಲದ ಪೊಂಜೋಲಿನ ಘಟಕದ ಹೊಸ ಅಧಿಕಾರದ ತೊನ್ನ ಲೇಸು 25 ವರ್ಷದ ನೆಂಪುದ ಸಂಚಿ ಬಿಡುಗಡೆ. ಮಾತಾ ಚರ್ಮದ ಸೀಕ ಗುಣ ಆಪುನ ಮಾಮಲ್ಲ ನಂಬಿಕೆದ ದೇವರೆ ಗುಂಡಿ ಬೊಕ್ಕ ದೇವೇರ್ನ ಮೀನುಲು ಸುಳ್ಯ ತೋಡಿಕಾಣ ಶ್ರೀ ಮಲ್ಲಿಕಾರ್ಜುನ ದೇವಸ್ಥಾನ ಒಂಜಿ ವರದಿ. ವಾರ್ತೆದ ವಿವರ. ದೇಶದ ಮಿತ್ತಮಟ್ಟದ ನಾಗರಿಕ ಪ್ರಶಸ್ತಿಲೆನ ಕೊರ್ಪುನ ಲೇಸು ಸೋಮವಾರ ಡಿಲ್ಲಿದ ರಾಷ್ಟ್ರಪತಿ ಭವನೋಡು ನಡೆತಂಡ. ಅಕ್ಷರ ಸಂತ ತುಳುನಾಡದ ಹರೆಕಳ ಹಾಜಬ್ಬೆರೆಗ್ 2020 ಸಾಲದ 4ನೇ ಮಲ್ಲ ನಾಗರಿಕ ಪ್ರಶಸ್ತಿ ಪದ್ಮಶ್ರೀ ಸಂದದಿತ್ತಂಡ. ರಾಷ್ಟ್ರಪತಿ ರಾಮನಾಥ್ ಕೋವಿಂದ್ ಹರೆಕಳ ಹಾಜಬ್ಬೆರೆಗ್ ಪದ್ಮಶ್ರೀ ಪ್ರಶಸ್ತಿ ಕೊರಿಯರು. ಭಾರತ ಸರ್ಕಾರ ಕೊರ್ಪುನ ಬಾರಿ ಮಲ್ಲ ನಾಗರಿಕ ಪ್ರಶಸ್ತಿ ಲಾಯ್ನ ಪದ್ಮಶ್ರೀ ಪದ್ಮಭೂಷಣ ಬೊಕ್ಕ ಪದ್ಮವಿಭೂಷಣ ಕೊರ್ಪುನ ಲೇಸು ಸೋಮವಾರ ಡಿಲ್ಲಿದ ರಾಷ್ಟ್ರಪತಿ ಭವನಡು ನಡೆತಂಡ. ಅಕ್ಷರ ಸಂತ ಹರೆಕಳ ಹಾಜಬ್ಬೆರು ಭಾರತ ಸರ್ಕಾರದ 4ನೇ ಮಲ್ಲ ನಾಗರಿಕ ಪ್ರಶಸ್ತಿ ಪದ್ಮಶ್ರೀಗ್ ಸಂದದಿತ್ತದು ಅರೆಗ್ ರಾಷ್ಟ್ರಪತಿ ರಾಮನಾಥ್ ಕೋವಿಂದ್ ಪ್ರಶಸ್ತಿ ಕೊರಿಯರು. ತನ್ನ ಏಪಲದ ತಕ್ಕ ಮಟ್ಟದ ದುತ್ತೈತೊಡು ಬೊಕ್ಕ ಬಜಿಕಾರ್ಡ್ ಪ್ರಶಸ್ತಿ ಚಾವಡಿ ಏರ್ನ ಹಾಜಬ್ಬೆರು ಪ್ರಶಸ್ತಿ ದೆತ್ತೊಂಡೆರು. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ, ಗೃಹ ಮಂತ್ರಿ ಅಮಿತ್ ಶಾ ಇಂಚ ಮಂತ್ರಿಯರು ನಾಯಕರು ಲೇಸಡು ಪಾಲ್ದೆತ್ತೊಂಡೆರು. ಚಿತ್ತುಪುಳಿ ಮಾರ್ದು ಸೊಂತ ಬೆಂದದು ಶಾಲೆ ಕಟ್ಟದು ಪಾಕ ಜೋಕ್ಲಿನ ಬರವುಗು ಸಹಾಯ ಆಯ್ನ ಬೇರದಾರು ಹರೆಕಳ ಹಾಜಬ್ಬೆರೆನು ಗುರ್ತ ಮಲ್ತದು ಕೇಂದ್ರ ಸರ್ಕಾರ 2020 ಸಾಲದ ಪದ್ಮಶ್ರೀ ಪ್ರಶಸ್ತಿಗೆ ಆದತದು 2020 ಜನವರಿ 25 ಘೋಷಣೆ ಮಲ್ತದಿತ್ತಂಡು. ಅವೇ ವರ್ಷ ಮಾರ್ಚುಡು ಪ್ರಶಸ್ತಿ ಕೊರ್ಪುನ ದಿನ ನಿಘಂಟು ಮಲ್ತದಿತ್ತಂಡು. ಆಂಡ ಕೊರೋನಾ ಸೀಕ್ ಲಾಕ್ಡೌನ್ ಹಿಡ್ದಾವ್ರ ಕಾರ್ಯಕ್ರಮ ಪಿರಪೋದಿತ್ತಂಡು. ಆ ಪ್ರಶಸ್ತಿನ ಸೋಮವಾರ ಕೊಡ್ತಿರೋ ರಾತ್ರಿ 10:10 ಸ್ಪೈಸ್ ಜೆಟ್ ವಿಮಾನುಡು ಹರೆಕಳ ಹಾಜಬ್ಬೆರು ಡಿಲ್ಲಿಡು ಪಿದಾಡ್ದು ರಾತ್ರಿ 12:55 ಬೆಂಗಳೂರು ಆಲ್ಪೊಡ್ದು ಅಂಗಾರೆ ಕಾಂಡೆ ಆಜಿ 55 ಪಿದಾಡ್ದು 7:50 ಕುಡ್ಲಗ ಬರ್ಪೆರು. ಲೋಕದ ಕಲ್ಯಾಣನೇ ನಮ್ಮ ಉದ್ದೇಶ ಅವಡು. ಇಡೀ ನರಮಾನ್ಯ ಏಳಿಗೆ ಬೊಕ್ಕ ಸಂತೋಷನೇ ಮಾತಾ ಸೇವೆಲೆನ ಮುಖ್ಯ ಉದ್ದೇಶ ಅಂದು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಪಂತೆರ. ಧರ್ಮಸ್ಥಳದ ಮಹೋತ್ಸವ ಸಭಾ ಭವನಡು 6 ಅಮೆರಿಕದ ವೆಲ್ನೆಸ್ ವಿಶ್ವವಿದ್ಯಾನಿಲಯದ್ದು ಮರ್ಯಾದಿ ಡಾಕ್ಟರೇಟ್ ಪದವಿ ದೆತ್ತೊಂದು ಪಾತಿರಿಯರು. ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರಿಗ್ ಅಮೆರಿಕದ ವೆಲ್ನೆಸ್ ವಿಶ್ವವಿದ್ಯಾನಿಲಯ ಮರ್ಯಾದಿ ಡಾಕ್ಟರೇಟ್ ಪದವಿ ಕೊರ್ತುಂಡು. ಧರ್ಮಸ್ಥಳದ ಮಹೋತ್ಸವ ಸಭಾ ಭವನೋಡು ನಡಪಾಯ್ನ ಲೇಸಿಡು ಆಚಾರ್ಯ ಪದವಿದ ಒಟ್ಟುಗೂ ಮರ್ಯಾದಿ ಡಾಕ್ಟರೇಟ್ ಪದವಿ ಕೊರಿಯರು. ಜಾಗತಿಕ ಮಟ್ಟಡು ಯೋಗ ಬೊಕ್ಕ ಪ್ರಕೃತಿ ಚಿಕಿತ್ಸಾ ಕ್ಷೇತ್ರಡು ಕಾವಂದಿರ್ನ ಸೇವೆ ಬೊಕ್ಕ ಸಾಧನೆಲೆನ ಗುರ್ತ ಮಲ್ತದು ಈ ಮರ್ಯಾದಿ ಸಂದಾದಂಡು. ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರು ಪದವಿ ತೆತ್ತೊಂದು ಪಾತಿರ್ದು ನಮ್ಮ ಮಾತ ಇತ್ತೆ ಸಮ ಮನಸ್ತಕಲು ಆವಡು. ಲೋಕದ ಕಲ್ಯಾಣನೇ ನಮ್ಮ ಉದ್ದೇಶ ಆವಡು. ಇಡೀ ನರಮಾನ್ಯನ ಏಳಿಗೆ ಬೊಕ್ಕ ಸಂತೋಷನೇ ಮಾತಾ ಸೇವೆಲಿನ ಮುಖ್ಯ ಉದ್ದೇಶ. ವೈದ್ಯಕೀಯ ಮರ್ದುಡು ಪಂತ ಸರಿಯತ್ತು ಒರಿಯ ಕೊರಿ ಹೊಂದೊಂದು ಮರ್ದು ಕೊರ್ದು ಸೀಕದಕ್ಲಿನ ಯೋಗಕ್ಷೇಮದ ಒಟ್ಟುಗು ಆರೋಗ್ಯ ಭಾಗ್ಯ ರಕ್ಷಣೆನೇ ವೈದ್ಯರ್ನ ಉದ್ದೇಶ ಆದಿಪ್ಪೊಡುಂದು 6 ಸಲಹೆ ಕೊರಿಯರು. ಈ ದಿಟ್ಟಿಡು ಎಂಕುಲು ಧರ್ಮಸ್ಥಳ ಬೊಕ್ಕ ಉಜಿರೆಡು ಪ್ರಕೃತಿ ಮರ್ದು
ಬೊಕ್ಕ ಯೋಗ ವಿಜ್ಞಾನ ಕಾಲೇಜು ಬೊಕ್ಕ ಆಸ್ಪತ್ರೆ ಸುರುಮಲ್ತ ನಮ್ಮ ಧರ್ಮ ಸಂಸ್ಕೃತಿ ಪರಂಪರೆನು ಮರಪೆರಬಲ್ಲಿ ಧರ್ಮಸ್ಥಳ ಟು ಜನಕ್ಲಿನ ಶರೀರ ಮಾನಸಿಕ ಬೊಕ್ಕ ಆಧ್ಯಾತ್ಮಿಕ ಆರೋಗ್ಯ ಭಾಗ್ಯ ರಕ್ಷಣೆಗೆ ಬುಡಂದೆ ಮಾರ್ಗದರ್ಶನದೊಟ್ಟುಗು ಅಭಯದಾನ ಕೋರೊಂದುಂಡು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಪಂಡಿರೋ. Wellness of the whole world was our focus. So we were worshippers of Saraswati knowledge. But then we were poor because it is said that though Lakshmi and Saraswati never go together. So we were very highly knowledgeable, but we were at the same time not very flourishing. But today, in the 21st century, after 21st century, we find that we are also equally economically strong in the world. So we wish that this Vedic Wellness University is being a human service to the world by spreading the knowledge of Indian history and culture, heritage. So I wish that in the future I am committed to this Vedic wellness and also holistic wellness. So we will be spreading this message of holistic wellness throughout the world. And we will have all the systems together in one campus, one building, under one roof, so that any patient or anybody comes for any healing. ಈ ಪೊರ್ತುಡು ಸಹಕಾರಿ ಮಂತ್ರಿ ಎಸ್.ಟಿ. ಸೋಮಶೇಖರ್ ಬೊಕ್ಕ ಶಿಕ್ಷಣ ಮಂತ್ರಿ ಬಿ.ಸಿ. ನಾಗೇಶ್ ಹೆಗ್ಗಡೆರಿಗೂ ಆನ್ಲೈನ್ ಎಡ್ಡೆಪ್ಪು ಬಯಕಿರೋ. ಬೆಂಗಳೂರು ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಡಾಕ್ಟರ್ ಕೆ.ಆರ್. ವೇಣುಗೋಪಾಲ್, ಮಣಿಪಾಲ ಮಾಹೆ ವಿಶ್ವವಿದ್ಯಾನಿಲಯ ಒತ್ತು ಕುಲಪತಿ ಎ.ಡಿ. ವೆಂಕಟೇಶ್, ಸುರತ್ಕಲ್ ಎನ್ಐಟಿಕೆದ ಪ್ರೊಫೆಸರ್ ಶ್ರೀಪತಿ ಆಚಾರ್ಯ ಹೆಗ್ಗಡೆರಿಗೂ ಎಡ್ಡೆಪ್ಪು ಬಯಕಿರೋ. ನಮ್ಮ ಶಿಕ್ಷಣ ನೀತಿ ಯಾವಾಗ ಸರಿಯಾಗಿತ್ತು ಆಗ ಆರ್ಥಿಕ ಪರಿಸ್ಥಿತಿನೂ ಭಾಳ ಚೆನ್ನಾಗಿತ್ತು. ಯಾವಾಗ ನಮ್ಮ ಶಿಕ್ಷಣ ನೀತಿ ಕುಸಿತು ದೆನ್ ನಾವು ಗುಲಾಮಗಿರಿಗೆ ಈಡಾದ್ವಿ. ಐ ವಿಶ್ ದ ವೆಲ್ನೆಸ್ ಯೂನಿವರ್ಸಿಟಿ, ವೇದಿಕ್ ವೆಲ್ನೆಸ್ ಯೂನಿವರ್ಸಿಟಿ, ಆಲ್ ದ ಬೆಸ್ಟ್ ಇನ್ ದೇರ್ whatever they are trying to do, bringing about a holistic education. As the national education policy envisages, the rich Indian legacies to the world heritage must not only be nurtured and preserved for posterity, but also researched, enhanced, and put to new use through our education system. Therefore, it is time for all Indian school systems and universities. ಹೇಮಾವತಿ ವಿ ಹೆಗ್ಗಡೆ, ಡಿ ಹರ್ಷೇಂದ್ರ ಕುಮಾರ್, ಸುಪ್ರಿಯಾ ಹರ್ಷೇಂದ್ರ ಕುಮಾರ್, ಶಾಸಕರು ಹರೀಶ್ ಪೂಂಜಾ, ವಿಧಾನ ಪರಿಷತ್ ಸದಸ್ಯರಾಯನ ಹರೀಶ್ ಕುಮಾರ್ ಬೊಕ್ಕ ಪ್ರತಾಪ ಸಿಂಹ ನಾಯಕ್ ಪಾಲ್ದೆತ್ತೊಂಡಿರೋ. ವಾಲ್ಪಾಡಿ ಗ್ರಾಮ ಪಂಚಾಯತ್ ಅಳಿಯೂರ್ದ ಗಣೇಶ್ ಪಂಪನರ್ನ ತೋಟಡು ಮೇವೊಂದಿತ್ತಿನ ಪೆತ್ತನು ಕಂಡದು ಮಾರ್ಯರೆ ಕೊನೊಂದಿತ್ತಿನ ಮೂವೀರ ಆರೋಪಿಲೆನು ಸಾರ್ವಜನಿಕರ ಪತ್ತದು ಪೊಲೀಸರಿಗೆ ಕೊರ್ನ ಸಂಗತಿ ಶನಿವಾರ ಶಿರ್ತಾಡಿಡ ನಡೆತದುಂಡು. ಬಂಧನ ಆಯ್ನಕ್ಲೆನು ವಾಲ್ಪಾಡಿದ ಪವನ್ ಕುಮಾರ್, ಮಾರೂರ್ದ ಸತೀಶ್ ಬೊಕ್ಕ ಜಯಾನಂದ್ ಗುರ್ತ ಮಲ್ತದುಂಡು. ಒರಿ ಆರೋಪಿ ಪದ್ರಾಡಾತೆ ಇಲ್ಲೊಂಜೇತ ತೋಟುಡು ಮೇಯರೆ ಕಟ್ಟುಪಾಡ್ದಿನ ಪೆತ್ತನು ಕಂಡದು ಮಾರ್ಯರೆ ಪ್ರಯತ್ನ ಮಲ್ತಿನ ದೂರುದ ಮಿತ್ತು ಮೂವೀರನು ಸಾರ್ವಜನಿಕರ ಪತ್ತದು ಪೊಲೀಸರಿಗೆ ಒಪ್ಪಿಯಾಯಿನ ಸಂಗತಿ ಶನಿವಾರ ಶಿರ್ತಾಡಿಡೆ ನಡೆತದುಂಡು. ವಾಲ್ಪಾಡಿ ಗ್ರಾಮದ ಪವನ್ ಕುಮಾರ್, ಮಾರೂರ್ದ ಸತೀಶ್ ಬೊಕ್ಕ ಜಯಾನಂದ ಬಂಧನಾಯಿನ ಆರೋಪಿಲು ಆದುಲ್ಲೆರೋ. ಕುಡೋರಿ ತಪ್ಪಾದೆಂದು ಪೊಲೀಸರು ತೆರಿಪಾದೆರೋ. ವಾಲ್ಪಾಡಿ ಗ್ರಾಮ ಪಂಚಾಯತ್ ಸುತ್ತದ ಅಳಿಯೂರ್ದ ಗಣೇಶ್ ಪಂಪನರ್ನ ತೋಟುಡು ಮೂಜಿ ದಿನೊಡ್ದು ದುಂಬು ಮೇಯರೆ ಬುಡ್ತಿನ ಪೆತ್ತ ಕಂಡದು ಪೋತುಂಡು. ಶನಿವಾರ ಅವೇ ಪೆತ್ತನು ಈ ನಾಲ್ವೆರು ಮಾರ್ಗೆರೆ ಟೆಂಪೊಡು ಕೊನುಪುನೇನು ಊರ್ದಕುಲು ತೂತೆರೋ. ಅಂಚಾದು ಶಿರ್ತಾಡಿ ಸಂಕದ ಕೈತಲು ಟೆಂಪೊನು ಉಂತಾದು ಸಾರ್ವಜನಿಕರು ವಿಚಾರಿಪುನಗ ಸುಳ್ಳು ಮಾಹಿತಿ ಕೊಡ್ತೆರೋ. ಅಪಗ ಅಳಿಯೂರ್ದ ಗಣೇಶ್ ಬತ್ತದು ಅವು ತನ್ನ ಇಲ್ಲಲ್ದ ಪೆತ್ತಾನು ಪಂತೆರೋ. ಅಂಚಾದು ಸಾರ್ವಜನಿಕರು ಮೂವೀರ್ ಆರೋಪಿಲಿನ ಪತ್ತದು ಪೊಲೀಸರಿಗೆ ಕೊಡ್ತಿರೋ. ಒರಿ ಆರೋಪಿ ತಪ್ಪಾದೆಂದು ಪೊಲೀಸರು ತೆರಿಪಾದಿರೋ. ಮೂಡಬಿದ್ರೆ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರೋ. ಕುಡ್ಲಾ ನಗರಡು ಬಸ್ಲೆಡ್ ಕೆಬಿಕೀಳು ರಂಚಿನ ಸ್ವರಲಕ್ಕಾದು ಹಾರ್ನ್ ಪಾಡಿನ ಬಸ್ಲೆನ ಎದುರು ಸಂಚಾರಿ ಪೊಲೀಸರು ಸೋಮವಾರ ಕಾರ್ಯಾಚರಣೆ ನಡಪಾಯಿರು. ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ದುಂಬಾಳ್ತಿಡು ಬೇತೆ ಬೇತೆ ಕಡಿಟ್ಟು ಒಂಜೇ ಪೊರ್ತುಡು ಕಾರ್ಯಾಚರಣೆ ನಡಪಾದು 100 ಹೆಚ್ಚ ಬಸ್ಲೆನ ಹಾರ್ನುಲೆನು ದೆಪ್ಪಾಯಿರು.
ಕುಡ್ಲಾ ನಗರದ ಬಸ್ಲೆಡ್ ಕಿಬಿಕೀಳುನ ಸ್ವರತ ಹಾರ್ನ್ ಪಾಡುನೇಕ್ ಎದುರಾದ ಸೋಮವಾರ ಸಂಚಾರ ಪೊಲೀಸರು ಕಾರ್ಯಾಚರಣೆ ನಡಪಾದ 100 ಹೆಚ್ಚ ಹಾರ್ನ್ಲಿನ ದಿಪ್ಪಾಯಿರೋ ಸೋಮವಾರ ಕಾಂಡ್ಲೆ ಕುಡ್ಲಾ ನಗರದ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ದುಂಬಾಳ್ತೆಡ್ ನಗರದ 4 ಸಂಚಾರಿ ವಿಭಾಗದ ಪೊಲೀಸರು ನಗರದ ಬೇತೆ ಬೇತೆ ಕಡೆಟ್ ಒಂಜೇ ಪೊರ್ತುಡು ಕಾರ್ಯಾಚರಣೆ ನಡಪಾಯಿರೋ ಖಾಸಗಿ ಸಿಟಿ ಬಸ್ ಬೊಕ್ಕ ಸರ್ವಿಸ್ ಬಸ್ ಸೇರ್ದು ಪಾಕ ಬಸ್ಲೆನ ಮಿತ್ತು ಕಾರ್ಯಾಚರಣೆ ಮಲ್ತದು ಕಿವಿ ಕೀಳುನ ಸೊರತ ಹಾರ್ನಲೆನ್ನು ದೆಪ್ಪಾದು ಬಸ್ ತಕ್ಲೆಗೂ ಜಾಗ್ರತೆ ಪಂಡಿರೋ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಸಂಸ್ಥೆ ಯುವವಾಹಿನಿ ಕುಡ್ಲದ ಪೊಂಜೋಲಿನ ಘಟಕಗೂ 25ನೇ ವರ್ಷ ದಿಂಜಿನಾಲೆಕ್ಕೊಡು ನೆಂಪುದ ಸಂಚಿ ಬಿಡುಗಡೆ ಬೊಕ್ಕ ಹೊಸ ಪದಾಧಿಕಾರಿಲು ಅಧಿಕಾರದೆತೊನ್ನ ಕಾರ್ಯಕ್ರಮ ಐತಾರ ಕುಡ್ಲಾ ಕುದ್ರೋಳಿ ಕ್ಷೇತ್ರದ ಸಭಾಂಗಣೋಡು ನಡೆತಂಡ ಗುರ್ಕಾರ್ದಿ ರೇಖಾ ಗೋಪಾಲ್ ಗುರ್ಕಾರ್ಮಿಡ್ ಕರ್ನಾಟಕ ಮೀನುಗಾರಿಕಾ ಅಭಿವೃದ್ಧಿ ನಿಗಮದ ನಿರ್ದೇಶಕರು ಗೀತಾಂಜಲಿ ಸುವರ್ಣ ನೆಂಪುದ ಸಂಚಿ ಬಿಡುಗಡೆ ಮಲ್ತಿರು ಯುವವಾಹಿನಿ ಕೇಂದ್ರ ಸಮಿತಿ ಗುರ್ಕಾರ್ಯರು ಡಾಕ್ಟರ್ ರಾಜಾರಾಮ್ ಹೊಸ ಪದಾಧಿಕಾರಿಗಳಿಗೆ ಪ್ರತಿಜ್ಞೆ ಮಲ್ಪಾಯಿರು ಯುವವಾಹಿನಿ ಕುಡ್ಲಾ ಸಂಸ್ಥೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಸಂಘ ಆದಿತ್ತದು ಅವಿತ ಪೊಂಜೋಲಿನ ಘಟಕಗೂ 25ನೇ ವರ್ಷ ದಿಂಜಿದಂಡ ಆಲೆಕ್ಕುಡು ರಜತ ವರ್ಷದ ನೆಂಪುದ ಸಂಚಿ ಬಿಡುಗಡೆ ಬೊಕ್ಕ ಹೊಸ ಪದಾಧಿಕಾರಿಲು ಅಧಿಕಾರದೆತೊನ್ನ ಕಾರ್ಯಕ್ರಮ ಐತಾರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಸಭಾಂಗಣಡು ನಡೆತಂಡ ಅಖಿಲ ಭಾರತ ಬಿರುವೆರ ಸಂಘದ ಪೊಂಜೋಲಿನ ಘಟಕದ ಗುರುಕಾರ್ದಿ ಸುಮಲತಾ ಎನ್ ಸುವರ್ಣ ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲಿನ ಚಿತ್ರಪಟದ ಎದುರು ತುಡರ ಪೊತ್ತಾದ ಕಾರ್ಯಕ್ರಮ ಉದಿಪನ ಮಲ್ತಿರೋ ಯುವವಾಹಿನಿ ಮಹಿಳಾ ಘಟಕದ ಗುರುಕಾರ್ದಿ ರೇಖಾ ಗೋಪಾಲ್ ಗುರುಕಾರ್ಮೆ ವಹಿಸಿದಿತ್ತಿರೋ ಯುವವಾಹಿನಿ ಕೇಂದ್ರ ಸಮಿತಿ ಗುರುಕಾರ್ಯರು ಡಾಕ್ಟರ್ ರಾಜಾರಾಮ್ ಪ್ರತಿಜ್ಞೆ ಮಲ್ಪಾಯಿರೋ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರಾಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ವಿದ್ಯಾನಿಧಿ ಪಟ್ಟಿಯರೋ ಕರ್ನಾಟಕ ಮೀನುಗಾರಿಕೆ ಅಭಿವೃದ್ಧಿ ನಿಗಮದ ನಿರ್ದೇಶಕರು ಗೀತಾಂಜಲಿ ಸುವರ್ಣ ನೆಂಪುದ ಸಂಚಿ ಬಿಡುಗಡೆ ಮಲ್ತಿರೋ ಕುದ್ರೋಳಿ ಕ್ಷೇತ್ರಾಡಳಿತ ಮಂಡಳಿದ ಕೋಶಾಧಿಕಾರಿ ವಕೀಲರು ಆರ್ ಪದ್ಮರಾಜ್ ಹಿರಿಯ ವೈದ್ಯರು ಡಾಕ್ಟರ್ ಸದಾನಂದ ಪೂಜಾರಿ ಸುಪ್ರಿಯಾ ಸಚಿನ್ ನಯನಾ ವಿಶ್ವನಾಥ್ ಸರಸ್ವತಿ ಎಸ್ಕೆ ಪಾಲ್ದೆತೊಂಡಿರೋ ಕುಡ್ಲದ ಉರುವಸ್ಟೋರು ಶ್ರೀ ಮಹಾಗಣಪತಿ ದೇವಲ್ಯಡು ಶ್ರೀ ರತ್ನಾಕರ್ ಭಟ್ರೇನ ಪೌರಾಹಿತ್ಯಡು ದೀಪಾವಳಿದ ಪೊರ್ತುಡು ಗೋಪೂಜೆ ಮಲ್ತದು 33 ಕೋಟಿ ದೇವತೆಲೆನ ಆಶೀರ್ವಾದ ನಟ್ಟೊಂಡೆರು ದೇವಲ್ಯದ ಗುರ್ಕಾರ್ಯರಾಯಿನ ಸುರೇಂದ್ರ ರಾವ್ ಸೇರ್ನಂಚ ಭಕ್ತರು ಪಾಲ್ದೆತೊಂಡೆರು ಕುಡ್ಲದ ಉರುವಸ್ಟೂರು ಶ್ರೀ ಮಹಾಗಣಪತಿ ದೇವಸ್ಥಾನದ ಶ್ರೀ ರಾಜಗಣಪತಿ ನಂಬಿ ಭಕ್ತರಿಗ ಇಂಬುನು ಕೊರೊಂದು ಭಕ್ತರೆ ಕಷ್ಟಲಿನ ದೂರ ಮಲ್ತೊಂದು ಇತ್ತದು ದೇವಲ್ಯ ಕುಡ್ಲದ ಪ್ರಮುಖ ದೇವಲ್ಯಡು ಒಂಜಾದಿತ್ತದು ಮುಲ್ಪ ಮಾತಾ ಪೂಜಾ ವಿಧಿ ವಿಧಾನಲು ಶ್ರದ್ಧಾ ಭಕ್ತಿಡು ನಿಚ್ಚಲ ನಡಪುಡು ಗಣಹೋಮ ಸತ್ಯನಾರಾಯಣ ಪೂಜೆ ಶನಿ ಪೂಜೆ ದುರ್ಗಾ ಪೂಜೆ ದಸರದಪ್ಪಗ ಚಂಡಿಕಯಾಗ ದೀಪಾವಳಿ ಪರ್ಬದಪ್ಪಗ ಗೋಪೂಜೆ ಇಂಚ ವಿಶೇಷ ಸೇವೆಲು ಮಾತ ನಡಪುಂಡು ದೀಪಾವಳಿ ಪರ್ಬದಪ್ಪಗ ದೇವಲ್ಯದ ಅರ್ಚಕರು ರತ್ನಾಕರ ಭಟ್ರು ಗೋವುಲೆಗ್ ಪೂಜೆ ಸಂದಾದ ಸೇರ್ದಿ ಭಕ್ತರು 33 ಕೋಟಿ ದೇವತೆಲಿನ ಆಶೀರ್ವಾದ ಪಡೆಯರು ಈ ಪೊರ್ತುಡು ದೇವಲ್ಯದ ಅಧ್ಯಕ್ಷರು ಸುರೇಂದ್ರ ರಾವ್ ಕಾರ್ಯಂತರು ಶ್ರೀಧರ್ ಮಣಿಯಾಣಿ ಗೋಪಾಲಕೃಷ್ಣ ರಾವ್ ಗೋಪಾಲಕೃಷ್ಣ ಪೂಜಾರಿ ಸುಬ್ರಹ್ಮಣ್ಯ ಭಟ್ ಕುಶಾಲಪ್ಪ ಗೌಡ ರವಿ ಶೆಣೈ ದೇವಲ್ಯದ ಪದಾಧಿಕಾರಿಲು ಸದಸ್ಯರು ಭಕ್ತರು ಪಾಲ್ದೆತೊಂಡಿರು ಸುರತ್ಕಲ್ ಸರ್ಕಲ್ಗೂ ಸಾವರ್ಕರ್ ಪುದರ್ದ ಪ್ರಸ್ತಾಪದ ಪಿರವು ಬಿಜೆಪಿದ ಹಿಡನ್ ಅಜೆಂಡಾ ದೆಂಗದಂಡ ಒಟ್ಟಿತ್ತಿನ ಜನಕ್ಲೆನು ಧರ್ಮದ ಆಧಾರಡು ಪುಡಪನೇತ ಒಟ್ಟುಗೂ ತುಳುನಾಡದ ರಾಜಕೀಯ ಇತಿಹಾಸನು ಮುಚ್ಚಿದ ಪಾಡಿನ ಕುತಂತ್ರಲ ಉಂಡೊಂದು ಸಿಪಿಐಎಂ ಪಕ್ಷದ ರಾಜ್ಯ ಸಮಿತಿ ಸದಸ್ಯರು ಮುನ್ನೀರ್ ಕಾಟಿಪಳ್ಳ ದೂರ್ದೇರೋ ಕುಡ್ಲಾ ಬಜಾಲ್ದ ಭಗತ್ ಸಿಂಗ್ ಭವನಡು ಐತಾರ ಸಿಪಿಐಎಂ ಪಕ್ಷದ 23ನೇ ಕುಡ್ಲಾ ನಗರ ದಕ್ಷಿಣ ಸಮ್ಮೇಳನ ಉದಿಪನ ಮಲ್ತದು ಆರ್ಪಾತಿರಿಯರು
ಕುಡ್ಲಾ ಬಜಾಲ್ದ ಭಗತ್ ಸಿಂಗ್ ಭವನುಡು ಸಿಪಿಐಎಂ ಪಕ್ಷದ 23ನೇ ಕುಡ್ಲಾ ನಗರ ದಕ್ಷಿಣ ಸಮ್ಮೇಳನ ನಡೆತುಂಡು. ಪಕ್ಷದ ರಾಜ್ಯ ಸಮಿತಿ ಸದಸ್ಯರು ಮುನೀರ್ ಕಾಟಿಪಳ್ಳ ಸಮ್ಮೇಳನ ಉದಿಪನ ಮಲ್ತಿರು. ಮುನೀರ್ ಕಾಟಿಪಳ್ಳ ಪಾತಿರ್ದು ಸುರತ್ಕಲ್ ಸರ್ಕಲ್ಗ್ ಸಾವರ್ಕರ್ ಪುದರ್ ಪ್ರಸ್ತಾಪದ ಪಿರವು ಬಿಜೆಪಿದ ಹಿಡನ್ ಅಜೆಂಡಾ ದೆಂಗದುಂಡು. ಓಟಿತ್ತಿನ ಜನಕ್ಲೇನು ಧರ್ಮದ ಆಧಾರಡು ವಿಂಗಡ ಮಲ್ಪನೇತ ಒಟ್ಟುಗು ತುಳುನಾಡದ ರಾಜಕೀಯ ಇತಿಹಾಸನು ಮುಚ್ಚಿದ ಪಾಡಿನ ಕುತಂತ್ರಲ ಇಂದೆತ ಪಿರವುಡುಂಡು ಪಂಡಿರೋ. ಡಿಲ್ಲಿಡ್ದು ಸುರತ್ಕಲ್ ಮುಟ ವಿಭಜನಾವಾದಿ ಸಾವರ್ಕರ್ನ ಪುದರನು ಮಾತ್ರ ಮೆರೆಪವನ ಬಿಜೆಪಿಗ್ ತುಳುನಾಡದ ರಾಜಕಾರಣಗೂ ಮರ್ಯಾದೆ ಕನತು ಕೊರ್ತಿನ ಅಭಿವೃದ್ಧಿ ಹರಿಕಾರೆ ಶ್ರೀನಿವಾಸ ಮಲ್ಯರು, ಭೂಮಸೂದೆ ಕಾಯ್ದೆಗೂ ಅರಸು ಮಂತ್ರಿ ಮಂಡಲಡು ಕೆಲಸ ಮಲ್ತಿನ ಸುಬ್ಬಯ್ಯ ಶೆಟ್ಟಿ, ಶಾಸಕ ತಾನುಗೂ ಗಡ್ಸ್ ಕಂತು ಕೊಡ್ತಿನ ನಾಗಪ್ಪ ಆಳ್ವ, ಕೃಷ್ಣ ಶೆಟ್ಟಿ, ಭೇದ ಭಾವದಾಂತಿನ ಸಮಾಜಗಾದ ಕೆಲಸ ಮಲ್ತಿನ ಕುದ್ಮಲ್ ರಂಗರಾವ್, ಬಿವಿ ಕಕ್ಕಿಲಾಯ ಇಂಚ ತುಳುನಾಡದ ಪೆರ್ಮೆದಕುಲು ನೆಂಪಾ ಒಂದಿನವು ಪರಮೊಸಾತ್ ಇಂಚಿನಕ್ಲೆನು ಜನಕ್ಲೆಡ್ದು ಮದೆ ಮಲ್ತದು ಹಿಂಸೆ ರಾಜಕಾರಣದ ಐಕಾನ್ಲೆನು ಎದುರು ಕನೇರೆ ಬಿಜೆಪಿ ಪರಿವಾರ ಪುಣೆ ಒಂದುಂಡು. ದೆತ್ತ ಭಾಗವಾದ ಸಾವರ್ಕರ್ ಪುದರನು ರೈಸಾದಿರಂದು ಮುನೀರ್ ಕಾಟಿಪಳ್ಳ ದೂರಿಯರು. ಎಮ್ಮೆಲ್ಲೆ ಸುರತ್ಕಲ್ದ ಭರತ್ ಶೆಟ್ಟಿ ಇತ್ತ ಸುರತ್ಕಲ್ದ ಕುಡಲ ಯಾರು ಜಿ ಬಂದಿತ್ತ ಸುರತ್ಕಲ್ದ ಸರ್ಕಲ್ಗೆ ಸಾವರ್ಕರ್ನ ಪುದಾರ್ ದಿಪ್ಪು ಒಂದೇ ಪುದಾರ್ ಉಪ್ಪುಣಕಲ್ದ ಡೆಲ್ಲಿದ ನರೇಂದ್ರ ಮೋದಿರ್ದು ಪತ್ತದು ಸುರತ್ಕಲ್ದ ಭರತ್ ಶೆಟ್ರು ಮುಟ್ಟ ಸ್ವಾತಂತ್ರ್ಯ ಹೋರಾಟಕ್ಕೆ ಏರು ಪಂಡ ಒಂಜೆ ಸಾವರ್ಕರ್ ಮಾತ್ರ ನಾನೊಂಜಿ ಪುದಾರ್ ಇಜ್ಜಕಲ್ ಖಾಲಿ ಒಂಜೆ ಸಾವರ್ಕರ್ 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 ಸುರತ್ಕಲ್ದ ಕಟ್ಟೆಗ್ಲ ಅವೇ ಪುದಾರ್, ಬೆಂಗಳೂರದ ಫ್ಲೈಓವರ್ಗ್ಲ ಅವೇ ಪುದಾರ್, ಪಾರ್ಲಿಮೆಂಟ್ ಲೈಟ್ಲ ಅವೇ ಪುದಾರ್ದಿದ್ದು ಫೋಟೋ ಬಾಡೋರು ನಾನು ಒಂಜಿ ಪುದಾರ್ ನಿಕಲ್ ಲೆಚ್ ಸುಬ್ಬಯ್ಯ ಶೆಟ್ರನ ಪುದಾರ್ ಭರತ್ ಶೆಟ್ರಿ ನೆನಪಾಪು ಅತ್ತೆ ದಯಪಂಡ ಭರತ್ ಶೆಟ್ರಿ ಕುಡ್ಲದ ಪ್ರೈವೇಟ್ ಮೆಡಿಕಲ್ ಕಾಲೇಜ್ ಹಾಸ್ಪಿಟಲ್ ಲಾಬಿದ ಪ್ರತಿನಿಧಿ ಅಕಲ್ನ ಈ ಬಿಸ್ನೆಸ್ ದುಂಪೋಡುಂದಾಂಡ ಮೇರ್ ಗೆಂದೋಡುಂದಾಂಡ ಜನಕ್ಲೇನು ಧರ್ಮದ ಆಧಾರ ಹಿಂದೂ ಮುಸ್ಲಿಂ ಲಡಾಯಿ ಮಲ್ಪೋಡು ಅಂಚಾದಾರಿಗೆ ಸುಬ್ಬಯ್ಯ ಶೆಟ್ರ ಆದರ್ಶ ಅತ್ತು ಸಾವರ್ಕರ್ ಆದರ್ಶ ನಾಗಪ್ಪ ಆಳ್ವೇರ್ ಅವೇ ಕಮ್ಯುನಿಟಿದಾರ್ ಅವೇ ಸುರತ್ಕಲ್ ಕ್ಷೇತ್ರ ಗೆಂದು ಪೋತಿನಾರ್ ನಾಗಪ್ಪ ಆಳ್ವೇರ್ನ ಪುದಾರ್ ನಂಗೆ ಇತ ಪೂರ ಮದತ್ತು ಜಿಲ್ಲಾ ಜನಕ್ಲೆ ಜೀವರಾಜ ಆಳ್ವೇರ್ನ ಪೊಪ್ಪ ಸುರತ್ಕಲ್ ಬಹುಶಃ ಸ್ವತಂತ್ರ ಪಕ್ಷ ನಾನು ಗೆಂದಿದ್ದೀನಿ ಸೋಷಲಿಸ್ಟ್ ಪಕ್ಷ ಆರ್ನ ಪುದಾರ್ನ ನೆನಪಿಜ್ಜಿ ಮುಗ್ಲೇಗೆ ಪೋಡಿ NITಗೆ ಕಂತಿನ ಹಾರ್ಬಾರ್ ಕಂತಿನ MCF ಕಂತಿನ ಶ್ರೀನಿವಾಸ ಮಲ್ಯರು MP ಆದಿತ್ಯರು ಸುರತ್ಕಲ್ ಸೇರಿದಿನ ಉಡುಪಿ ಕ್ಷೇತ್ರ ಆರ್ನ ಪುದಾರ್ ಲೆಜ್ಜಿ ಸಾವರ್ಕರ್ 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 ದಾಯಪಂಡ ಮುಗ್ಲಿ ನೆತ್ತೆರ್ಬೋದು ನೆತ್ತೆರ್ ಉಪ್ಪಂದ ರಾಜಕೀಯ ಮಲ್ಪರ ಒಂದಿನ ಪಾರ್ಟಿ ಇತ್ತು ನಾವು ಬಿಜೆಪಿ ಮಾತ್ರ ಭರತ್ ಶೆಟ್ಟಿ ಅವರಿಗೆ ಡಾಕ್ಟರ್ ಆದ್ ಆ ರೀತಿಯ ನೆತ್ತೆರದ ವಾಸನದ ಪಿರೌಡಿ ಇನ್ನು ಪೋಂದುಲ್ಲೆ ಎಂದು ಕೇವಲ ಸಂಕೇತ ಮಾತ್ರ ತಿಡೀ ತುಳುನಾಡು ಇನಿ ಮುಕ್ಕಲು ಹಿಂದೂ ಮುಸ್ಲಿಂ ಪಂದು ವಿಘಟನೆ ಮಲ್ಪುನಂಚಿನ ಅಜೆಂಡನ್ ಒಂಜೊಂಜೇ ಕಣಂದುಲ್ಲೇರು ನಮ್ಮ ಬ್ಯಾಂಕ್ ಲೈನ್ ಮುರ್ಕುದಿಂದು ಸುಂದರಾಮ್ ಶೆಟ್ಟರ್ನ ಪುದಾರ್ನು ಅಲ್ಪ ನೆಕ್ಕದಿಯೇರು ಎಂಜಿನ ಬಾವುಟೆ ಗುಡ್ಡೆ ರೋಡು ಐಟಿ ಜಾತಿದ ಆಧಾರ ಓಟುನ್ ಪತ್ತೆರುತ್ತುಯೇರು ಅತ್ತ ಕ್ರಿಶ್ಚಿಯನ್ ಪುದಾರ್ ಪಂಪನ ಕಾರಣಕ್ಕೆ ಲೇಡಿ ಇಲ್ದ ಪುದಾರ್ನ ನಾರಾಯಣ ಗುರುನ ಎದುರು ಕಂಡದು ಅವಳು ರಾಜಕೀಯ ಮಲ್ತದು ಧರ್ಮದ ಆಧಾರ ಜಾತಿದ ಆಧಾರ ವಿಭಜನೆ ಮಲ್ತೀರು ಅಣ್ಣ ನಾರಾಯಣ ಗುರುನ ತತ್ವ ಸಿದ್ಧಾಂತ ನಿಗುಲ್ ಜಾರಿ ಮಲ್ತಾರ ಇಜ್ಜಿ ನಾರಾಯಣ ಗುರುನ ತತ್ವ ಸಿದ್ಧಾಂತ ನಿಗ್ಲೇ ಬಡ್ಚಿ ಸರಿಯಪ್ಪ ರಾಜಕಾರಣಕ್ಕೂ ಎಲ್ಲ ಬಡ್ಚಿ ತುಳುನಾಡದ ಮಣ್ಣುಡು ಬಾರಿ ಮಲ್ಲರಿತ್ತಿರಿ ಜನಕ್ಕೆಲ್ಲ ವಿಮೋಚನೆಗೆ ಆ ಕಾಲಡು ಹೋರಾಟ ಮಲ್ತಿನಂಚಿನ ಕೋಟಿ ಚೆನ್ನೈರ್ನ ಪುದಾರ್ ಮಸ್ತಿ ಕಟ್ಟಿಟ್ಟುಂಡು ಬಡ್ಚಿ ಅತ ಬ್ಯಾತಿತ್ತಿನತ ಬೋರ್ತಿನಾಥ ಪುದಾರು ಕಾಂತಾಬಾರ ಬೂದೆಬಾರ ನಕುಲಿತ್ತೀರಿ ಕಾಣದ ಕಟ್ಟದ ನಕುಲಿತ್ತೀರಿ ಅಕಲ ಪುದಾರ್ಲ ಬರ್ಚಿ ಅಕಲ ಒಂಜಿ ನಮ್ಮ ಜಿಲ್ಲೆದ ಜನಪದ ಕತೆ ಟುಪ್ಪುನಂಚಿನ ನಿಜವಾಯಿನಂಚಿನ ಹೀರೋ ನಕುಲತ್ತ ಅಕಲ ಪುದಾರ್ಲ ನಿಕ್ಲೇ ಬರ್ಚಿ ಪೋಡಿ ಅಗೋಳಿ ಮಂಜಾನ ಪುದಾರ್ ದಿತ್ತೋರಿ ಅತ್ತ ಬಾಲ ಭರತ್ ಶೆಟ್ರ ಇರ್ನೇ ಸಮುದಾಯದಾರ ಆರ್ನ ಪುದಾರ್ಲ ಬರ್ಚಿ ಸಾವರ್ಕರ್ ಏರಿ ಚಿತ್ಪಾವನ ಬ್ರಾಹ್ಮಣ ಏನಂಚಿನ ಸಾವರ್ಕರ್ನ ಪುದಾರ್ ಮಾತ್ರ ಬೋರ್ಡ್ ಮುಕ್ಲಿ. ಕನ್ನಡ ಸಾಹಿತ್ಯ ಪರಿಷತ್ತದ ಓಟು ನವೆಂಬರ್ 21ಕ್ಕೆ ನಡಪೆರೆಯುತ್ತದೆ. ತಾನು ಪರಿಷತ್ತದ ರಾಜ್ಯ ಗುರಿಕಾರ ಪಟ್ಟದ ಓಟುಗೊಂದಿದೆ. ಸಾಹಿತಿಲು ಲೇಖಕಿಯರು ಪಾಕಜನ ಬಿರಿಸಾಯ ಕೊಡ್ತೇರು. ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆದ ಕೆನ ಓಟು ತನಕ ಮುಖ್ಯ ಅಂದು ಬೆಂಗಳೂರು ಕತ್ತರಿಗುಪ್ಪೆದ ಮಾಯಣ್ಣ ಪಂತೆರು. ಆರು ಕುಡ್ಲದ ಪತ್ರಿಕಾ ಭವನಡು ಸೋಮವಾರ ಸುದ್ದಿ ಕೊಟ್ಟುಡು ಪಾತೆರ್ದು ಅರೆನ ಬಗಿಟ್ಟು ಪೊಲಬು ಮಲ್ತು ಕುರಿಯರು. ಕರ್ನಾಟಕ ರಾಜ್ಯ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಓಟು ನವೆಂಬರ್ 21ಕ್ಕೆ ನಡಪೆರೆಯುತ್ತದೆ. ಬೆಂಗಳೂರು ಕತ್ತರಿಗುಪ್ಪೆದ ಮಾಯಣ್ಣ ಪನ್ಪುನಾರು ಪರಿಷತ್ ರಾಜ್ಯ ಗುರುಕಾರ ಪಟ್ಟದ ಓಟುಗುಂತಿದರು. ಆರು ಸೋಮವಾರ ಕುಡ್ಲದ ಪತ್ರಿಕಾ ಭವನಡು ಸುದ್ದಿ ಕೊಟ್ಟುಡು ಪಾತೆರ್ದು ಓಟುಗೂ ಸಂಬಂಧ ತಾನು ರಾಜ್ಯದ ಮೂಲೆ ಮೂಲೆಗೂ ಪೋದು ಪ್ರಚಾರ ಮಲ್ತೊಂದುಲ್ಲೆ.
ಬಾಕಜನ ಸಾಹಿತಿಲು ಲೇಖಕರು ಬೆರಿಸಾಯ ತೋಜಾದೆರು. ಈ ಓಟುಡು ತನ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಲಿನ ಓಟು ಬಾರಿ ಮುಖ್ಯ ಅಂಚಾದ ಕರಾವಳಿಗೂ ರಡ್ಡು ಸರ್ತಿ ಬೈದೆಂದು ಪಂಡಿರೋ. ತನಕ ಓಟು ಕೊರ್ದು ಗೆಂದಾವಡು ತಾನು ಗೆಂದಂಡ ಕನ್ನಡ ಸಾಹಿತ್ಯ ವಿಚಾರಡು ಇತ್ತೆದ ಮಟ್ಟದ ತಂತ್ರಜ್ಞಾನ ಸೇರ್ಸಾವನ ಬೊಕ್ಕ ಕನ್ನಡ ಸಾಹಿತ್ಯ ಬುಳಿಚಿಲು ಬಗಿಟ್ಟು ಪುಣೆಪೆಂದು ಮಾಯಣ್ಣ ಪಂಡಿರೋ. ನಾನು ಚಾಮರಾಜನಗರದಿಂದ ಬೀದರ್ವರೆಗೂ, ಕೋಲಾರದಿಂದ ಮಂಗಳೂರುವರೆಗೂ ಸುತ್ತಿ ಅಖಂಡ ಕರ್ನಾಟಕವನ್ನು ಸುತ್ತಿ ಕನ್ನಡ ಸಾಹಿತ್ಯ ಪರಿಷತ್ತನ್ನು ಕಟ್ಟೋ ಕೆಲಸವನ್ನು ಸಂಪೂರ್ಣವಾಗಿ ಮಾಡ್ತಾ ಇದ್ದೀನಿ. ಕಳೆದ 20-25 ವರ್ಷದಿಂದ ಸಾಹಿತ್ಯ ಪರಿಷತ್ ಒಡನಾಟವನ್ನು ಇಟ್ಕೊಂಡಿದ್ದೀನಿ. ಕಳೆದ 30 ವರ್ಷಗಳಿಂದ ಕನ್ನಡ ಹೋರಾಟದ ಮತ್ತು ಕನ್ನಡದ ಸಾಹಿತ್ಯ ಆಸಕ್ತರನ್ನು ಮತ್ತು ಹುರಿದುಂಬಿಸುವ ಕೆಲಸವನ್ನು ಕಳೆದ 30 ವರ್ಷಗಳಿಂದ ಮಾಡ್ಕೊಂಡ್ಬರ್ತಾ ಇದ್ದೀನಿ. ಕನ್ನಡ ಸಾಹಿತ್ಯ ಪರಿಷತ್ತು ಒಂದು ಸಬಲತೆಯನ್ನು ಪಡಿಬೇಕು ಅಂದರೆ ಆರ್ಥಿಕ ಸ್ಥಿತಿ ಚೆನ್ನಾಗಿರಬೇಕು. ಈಗ ನನ್ನ ಕಾಲದಲ್ಲಿ ಆರ್ಥಿಕ ಸ್ಥಿತಿಯನ್ನು ಸಬಲತೆಗೊಳಿಸುವಂಥ ನಿಟ್ಟಿನಲ್ಲಿ ನಾನು ಆಲೋಚನೆ ಮಾಡ್ಕೊಂಡು ಮುಂದುವಟ್ಟಿದ್ದೀನಿ. ಹಾಗಾಗಿ ನಾನು ತುಂಬ ಕನ್ನಡ ಸಾಹಿತ್ಯ ಪರಿಷತ್ತಲ್ಲಿ ಅತಿ ಹೆಚ್ಚಾಗಿ ಕಟ್ಟುವಂಥ ಕೆಲಸವನ್ನು ಮಾಡ್ತೀನಿ. ನಿಮ್ಮ ಬೆಂಬಲ ನನಗೆ ಬೇಕಾಗಿದೆ. ಪ್ರೀತಿಯ ಮಾಧ್ಯಮ ಮಿತ್ರರೇ, ಕನ್ನಡ ಸಾಹಿತ್ಯ ಪರಿಷತ್ತು ಹಲಕಿದ್ದ ಹಾವು ಥರ ಇದೆ. ನೆಲ, ಜಲ, ಭಾಷೆ ವಿಷಯ ಬಂದಾಗ ಅದ್ರ ಬಗ್ಗೆ ಧ್ವನಿ ಎತ್ತಬೇಕು ಅಂದರೆ ಅದಕ್ಕೆ ತನ್ನದಾದ ಸಬಲತೆ ಮತ್ತು ಶಕ್ತಿ ಮತ್ತು ಆರ್ಥಿಕ ಬಲ ಇರಬೇಕಾಗುತ್ತೆ. ಅದನ್ನು ತಂದ್ಕೊಳ್ಳೋ ನಿಟ್ಟಿನಲ್ಲಿ ನಾನು ಕೆಲಸ ಮಾಡ್ತೀನಿ ಅಂತ ಈ ಮೂಲಕ ತಮ್ಮಲ್ಲಿ ವಿನಂತಿಸ್ಕೊಳ್ತಾ ಇದ್ದೀನಿ. ಸಾಹಿತಿ ವಿಮರ್ಶಕರು ಬೈರಮಂಗಳ ರಾಮೇಗೌಡ ಮಾಯಣ್ಣ ಮೇಲಿನ ಓಟು ಪ್ರಚಾರದ ಜವಾಬ್ದಾರಿ ಪುನಃ ಗುರುಪ್ರಸಾದ್ ಕಡಂಬಾರ್ ಸುದ್ದಿ ಕುಟ್ಟಡಿತ್ತರು. ಸುಳ್ಯ ತಾಲೂಕುದ ತೋಡಿಕಾಣ ಶ್ರೀ ಮಲ್ಲಿಕಾರ್ಜುನ ದೇವಸ್ಥಾನ ಒಂಜಿ ಪಿರಾಕದ ಪೌರಾಣಿಕ ಕತೆ ಉಪ್ಪುನ ಕ್ಷೇತ್ರ ಆದಿತ್ತದು ದೂರ ದೂರದ ಊರುಲೆಡ್ದು ಭಕ್ತರು ಬರೊಂದುಲ್ಲೆರು. ಮುಲ್ಪದ ಇಸೇಸ ಪಂಡ ದೇವರೆ ಗುಂಡಿದ ಮೀನುಲು ಭಕ್ತರ್ನ ಚರ್ಮದ ಸೀಕ್ ದೂರ ಆವುಡುಂದಾಂಡ ಮುಲ್ಪದ ಮೀನುಲೆಗ್ ಅರಿಪೊರಿ ಪಾಡ್ದು ಪ್ರಾರ್ಥನೆ ಮಲ್ಪೊಡು ಸೀಕ್ ಮಾಯಾಪಡು. ಇತ್ತೆ ಆ ಬಗೆಟ್ಟು ಒಂಜಿ ವರದಿ. ಒಂಜೊಂಜಿ ಊರು ಅಲ್ಪದ ಧಾರ್ಮಿಕ ಸಾಂಸ್ಕೃತಿಕ ಕ್ಷೇತ್ರಲು ಒಂಜೊಂಜಿ ಇಸೇಸತೆಲಿನ ಹೊಂದುದುಪ್ಪುನೇನು ತೂವಲಿ ಸೀಖ್ ಸಂಕಡಲೆಗ್ ಪ್ರಕೃತಿಡ್ದೆ ಮರ್ದು ಉಂಡು ದೈ ಬೇರ್ಲೆನ ಗಳಸುದು ಹಿರಿಯರು ಆರೋಗ್ಯ ಸಮಸ್ಯೆಲಿನ ಗಿಡ ತಂದಿತ್ತಿರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಸುಳ್ಯ ತೋಡಿಕಾನ ಶ್ರೀ ಮಲ್ಲಿಕಾರ್ಜುನ ದೇವಸ್ಥಾನ ಒಂಜಿ ಪಿರಾಕದ ಕ್ಷೇತ್ರ ಆದಿತ್ತದು. ಕ್ಷೇತ್ರದ ಕೈತಲಡೆ ಪರಿಪುನ ಪಳ್ಳ ಒಂಜಿ ಉಂಡು. ಈ ಪಳ್ಳಡು ಸಾರಗಟ್ಲೆ ಮೀನುಲುಲ್ಲ. ಈ ಮೀನುಲೆಗ್ ಅರಿ ಬೊಕ್ಕ ಪೊರಿಪಾಡ್ದು ಪ್ರಾರ್ಥನೆ ಮಲ್ತಂಡ ಮಾತ ರೀತಿದ ಚರ್ಮದ ಸೀಕ್ ಮಾತ ದೂರ ಆಪುಂಡು ಪನ್ಪುನ ನಂಬಿಕೆ ಉಂಡು. ಭಕ್ತರ್ನ ಈ ನಂಬಿಕೆಗೂ ಸರಿಯಾದ ಪೌರಾಣಿಕ ಕಥೆಲ ಉಂಡು. ಕಣ್ವ ಋಷಿಕುಲು ಮುಲ್ಪ ಶಿವಲಿಂಗ ತಾಪನೆ ಮಲ್ತಿರಂದು ಇತಿಹಾಸ ಸಾರುಂಡು. ತೋಡಿಕಾನದ ಕಾಡಡು 6 ತಪಸ್ಸು ಮಲ್ಪುನಗ ಕ್ಷೇತ್ರದ ಕೈತಲುಪ್ಪುನ ದೇವರೆ ಗುಂಡಿ ಜಲಪಾತೊಡ್ದು ಶಿವಲಿಂಗ ಕನೆಯರೆ ನಿರ್ಧಾರ ಮಲ್ಪುವೆರು. ಶಿವದೇವರೆಗೆ ಪ್ರಾರ್ಥನೆ ಮಲ್ಪುನಗ ಶಿವೆ ಕಣ್ಣಗ ತೋಜುವೆರಿಗೆ ಅಪಗ ಶಿವನ ಒಟ್ಟುಗೂ ವಿಷ್ಣು ದೇವಿರ್ಲ ಮೀನದ ರೂಪೊಡು ಬತ್ತದು ದೇವಸ್ಥಾನ ಸೇರುವೆರಿಗೆ. ಶಿವೆ ಮೀನದ ಮಿತ್ತುಕುಲ್ಲೊಂದು ಬತ್ತದು ಕ್ಷೇತ್ರಡು ನೆಲೆ ಊರುವೆರು. ಕಣ್ವ ಮಹರ್ಷಿಲಿನ ಇಚ್ಛೆದಂಚ ಶಿವನ ಒಟ್ಟುಗೂ ವಿಷ್ಣು ಮೀನದ ರೂಪೊಡು ನಿಲೆಯಾಪೆರು. ಇತ್ತೆಲ ಮೀನದ ರೂಪುಡು ನಿಲೆ ಊರ್ದೆರಂದು ನಂಬಿಕೆ ಉಂಡು. ಶರೀರದ ಚರ್ಮ ಸೀಕು ದೂರ ಆಯರೆ ಪ್ರಾರ್ಥನೆ ಮಲ್ತದು ಮೀನುಲಿಡಕೇನುಂಡ ಪರಕೆದ ರೂಪೊಡು ಅರಿ ಪುರಿ ಪಾಡುವೆನ್ ಪ್ರಾರ್ಥನೆ ಮಲ್ತಂಡ ಚರ್ಮದ ಸೀಕು ಪೋಪುಂಡು ಪನ್ಪುನೇಕು ಇತ್ತೆಲ ಉದಾಹರಣೆ ತಿಕ್ಕೊಂಡು. ಕಣ್ಣು ಮಹರ್ಷಿಗಳು ಶಿವಲಿಂಗವನ್ನು ತೆಕ್ಕೊಂಡು ಬಂದು ದೇವರಗುಂಡಿ ಅಂತ ಹೇಳುವ ಜಲಪಾತ, ಅಲ್ಲಿಂದ ಶಿವಲಿಂಗವನ್ನು ತೆಕ್ಕೊಂಡು ಬರುವಂತಹ ಸಂದರ್ಭ ಶಿವ ಮತ್ತು ಶಿವನನ್ನು ಕಣ್ಣು ಮಹರ್ಷಿಗಳು ಧ್ಯಾನಿಸ್ತಾರೆ. ಆಗ ಪರಮೇಶ್ವರ ಶಿವದೇವರು ವಿಷ್ಣುವನ್ನು ಕರೆದು ವಿಷ್ಣು ಮೀನಾಗಿ ಶಿವ ಮತ್ಸ್ಯವಾಹನನಾಗಿ ದೇವರಗುಂಡಿ ಆ ಜಲಪಾತದಲ್ಲಿ ಮುಳುಗ್ತಾನೆ. ಹಾಗೆ ಅಲ್ಲಿ ಮುಳುಗಿದ ಕಾರಣ ಅಲ್ಲಿಗೆ ದೇವರಗುಂಡಿ ಅಂತ ಹೆಸರು. ಹಾಗೆ ಅಲ್ಲಿಂದ ಜಲಮಾರ್ಗವಾಗಿ
ಮತ್ಸ್ಯವಾಹನನಾಗಿ ಶಿವ ಈ ಕ್ಷೇತ್ರಕ್ಕೆ ಬರ್ತಾನೆ. ಹಾಗೆ ಬಂದಂತಹ ಸಂದರ್ಭ, ಶಿವನನ್ನು ಪ್ರತಿಷ್ಠೆ ಮಾಡಿದಂತಹ ಸಂದರ್ಭ, ಕಣ್ಣು ಮಹರ್ಷಿಗಳು ವಿಷ್ಣು ಅಲ್ಲೂ ಕೂಡ ಪ್ರಾರ್ಥಿಸ್ತಾರೆ. ಇಲ್ಲಿ ಶಿವನ ಸಾನ್ನಿಧ್ಯದ ಜೊತೆಗೆ ವಿಷ್ಣುವಿನ ಸಾನ್ನಿಧ್ಯ ಕೂಡ ಬೇಕು ಅಂತ ಹೇಳುವ ಹಾಗೆ ಮತ್ಸ್ಯನಾಗಿ ಇಲ್ಲಿ ನೆಲೆ ನಿಲ್ಲಬೇಕು ಅಂತ ಕಣ್ಣು ಮಹರ್ಷಿಗಳು ವಿಷ್ಣುವಲ್ಲಿ ಪ್ರಾರ್ಥಿಸ್ತಾರೆ. ಹಾಗೆ ವಿಷ್ಣು ಮತ್ಸ್ಯನಾಗಿ ಈ ಕ್ಷೇತ್ರದಲ್ಲಿ ನೆಲೆ ನಿಂತಿದ್ದಾನೆ. ಹಾಗೆ ಪ್ರತಿ ದಿವಸ ಬೆಳಗ್ಗಿನ ಪೂಜೆ ಆದ ಮೇಲೆ ಅರ್ಧ ಸೇರು ಅನ್ನ ನೈವೇದ್ಯ ಮೀನಿಗೆ, ಆ ಮತ್ಸ್ಯಗಳಿಗಿದೆ. ಹಾಗೆ ಈ ಕೆಡು ಮತ್ತು ಚರ್ಮದ ಕಾಯಿಲೆಗಳು ಬಂದಂತಹ ಸಂದರ್ಭ ಇಲ್ಲಿ ಬಂದು ಪ್ರಾರ್ಥನೆ ಮಾಡಿ ಈ ಮತ್ಸ್ಯಗಳಿಗೆ ನಾವು ನೈವೇದ್ಯವನ್ನು ಹಾಕ್ತೇವೆ ಅಂತ ಹೇಳಿದರೆ ಎಷ್ಟೋ ಚರ್ಮದ ಕಾಯಿಲೆಗಳು ಪರಿಹಾರ ಆಗಿದೆ, ಈಗ ಕೂಡ ಆಗ್ತಾ ಇದೆ. ಹಾಗೆ ಈ ಮೀನಿಗೆ ಸಮರ್ಪಣೆ ಮಾಡುವಂಥವರು ಈ ಕೇವಲ ಹಿಂದೂಗಳು ಮಾತ್ರ ಅಲ್ಲ, ಕ್ರಿಶ್ಚಿಯನ್ ಮತ್ತು ಮುಸಲ್ಮಾನರು ಕೂಡ ಬಂದು ಮೀನಿಗೆ ನೈವೇದ್ಯವನ್ನು ಹಾಕ್ತಾರೆ. ತುಳು ಜನ ಮಾತ್ರ ಮುಸ್ಲಿಂ ಬೊಕ್ಕ ಕ್ರಿಶ್ಚಿಯನ್ದ ಕುಲ್ಲಾ ಬತ್ತದು ದೇವರ ಗುಂಡಿದ ಮೀನಲೆಗ್ ಅರಿಪೊರಿ ಪಾಡುವೆರು. ದೇವಸ್ಥಾನಡು ಕಾಂಡೆದ ಪೂಜೆ ಆಯ್ ಬೊಕ್ಕ ಸುರೂಕು ನೈವೇದ್ಯನು ಮೀನಲೆಗ್ ಪಾಡುನ ಸಂಪ್ರದಾಯ ದುಂಬುರ್ದೆ ಉಂಡು. ದೇವಿರ್ನ ಮೀನುಲೂಂದು ಪನ್ಪುನಂದೇನು ಪತ್ತೆರೆ ಕೆರಿಯರೆ ಬಲ್ಲಿಂದು ನಿಯಮ ಉಂಡು. ಮೀನು ಗುಂಡಿ ಅಂತೇಳಿ ಹೇಳ್ತಾರೆ ಇಲ್ಲಿ. ಇದರಿಂದ ಎಲ್ಲ ಜಾತಿಯಲ್ಲಿ ಚರ್ಮ ರೋಗ ಇರಲಿ, ಯಾವುದೇ ಒಂದು ವೈಯಕ್ತಿಕ ಸಮಸ್ಯೆ ಶರೀರದಕ್ಕೆ ಇದ್ದರೂ ಅದರಿಂದ ನಿವಾರಣೆ ಆಗ್ತಿತ್ತೇಳಿ ಮೊದಲಿಂದನೂ ಒಂದು ಪುರಾತನದಿಂದ ಬಂದಿದ್ದಂಥ ಇದು ಸಿದ್ಧಾಂತ. ಇದಕ್ಕೆ ಯಾರೇ ಭಕ್ತಿಯಿಂದ ಬೇಡ್ಕೊಂಡ್ರು ಚರ್ಮ ರೋಗ ಇರಲಿ, ಏನೇ ವೇದ ಇದ್ರೂ ಅದರಿಂದ ಕಂಪ್ಲೀಟಾಗಿ ನಿವಾರಣೆ ಆಗ್ತೈತೆ ಅಂಥೇಳಿ ಎಲ್ಲರ ಅಭಿಪ್ರಾಯ ಉಂಟು. ಇದಕ್ಕೆ ಭಕ್ತರು ಹೊದಲು ಅಥವಾ ಅಕ್ಕಿ ಹಾಕ್ತಾರೆ, ಪ್ರಾರ್ಥನೆ ಮಾಡ್ಕೋತಾರೆ, ನಮಗೆ ಈ ರೋಗ ನಿವಾರಣೆ ಆದರೆ ಸಂಪೂರ್ಣ ನಿವಾರಣೆ ಆದರೆ ನನಗೆ ಹಿಂಗೆ ಸೇವೆ ಮಾಡ್ತೇನೆ ಅಂತೇಳಿ ದೇವರಿಗೆ ಮತ್ತು ವಸ್ತುನಿಗೆ ಹಾಕಿಕ್ಕೆ ಹೋಗ್ತಾರೆ, ಆಹಾರ ಹಾಕಿಕ್ಕೆ ಹೋಗ್ತಾರೆ. ಅದರಿಂದ ಎಷ್ಟೋ ಜನರಿಗೆ ಒಳ್ಳೆಯದಾಗಿದೆ ಅಂತೇಳಿ ಎಲ್ಲರ ಅಭಿಪ್ರಾಯ. ಇಲ್ಲಿ ಈಗ ಸ್ವಲ್ಪ ಕಡಿಮೆ ಉಂಟು, ಆದರೆ ಸೀಸನ್ ಅದು ತುಂಬ ನೀರಿದ್ದಾಗೆಲ್ಲ ಒಂದು 1000 ಗಟ್ಟಲೆ ಮೀನ ಇರ್ತೈತಿ, ದೊಡ್ಡ ಪ್ರಮಾಣದ ಇದಕ್ಕೂ ದೊಡ್ಡ ದೊಡ್ಡ ಮೀನು ಇರ್ತೈತಿ, 1000 ಗಟ್ಟಲೆ ಉಂಟು. ಹೀಗೆ ಇಲ್ಲಿಂದ ಕೆಳಗೆ ಒಂದು 1.5 ಕಿಲೋಮೀಟರ್ ದೂರದವರೆಗೂ ಉಂಟು. ಮೇಲ್ಗಡೆನೂ ಒಂದು ಏನಿರಂದರೆ 200-300 ಮೀಟರ್ವರೆಗೂ ಮೇಲ್ಗಡೆನೂ ಉಂಟು. ಮೀನ ತುಂಬ ಉಂಟು, ಎಲ್ಲ ಪಾಡಿನೇ ಬರೋದು. ಹಾಗಾಗಿ ಭಕ್ತರಿಗೆ ಇದ್ರ ಬಗ್ಗೆ ಒಳ್ಳೆಯ ಭಾವನೆಗಳು ಉಂಟು. ಮೀನಲಿಡ ಪ್ರಾರ್ಥನೆ ಮಲ್ಪರೆ ಬರ್ಪುನ ಭಕ್ತರು ಮಾತ್ರ ಈ ಮೀನಲಿನು ತುಯ್ಯರೆಂದೇ ಪಾಕಜನ ತೋಡಿಕಾಣಗು ಬರ್ಪುನವು ವಿಶೇಷವಾದುಂಡು. ಇತೆ ಕೊಡೋರೈನಿತ ಮಲ್ಲಸುದ್ದಿಲು. ಅಕ್ಷರ ಸಂತ ಪದ್ಮಶ್ರೀ ಹರಿಕಳ ಹಾಜಬ್ಬ ಡಿಲ್ಲಿದ ರಾಷ್ಟ್ರಪತಿ ಭವನಡು ಹಾಜಬ್ಬರಿಗೆ ಪದ್ಮಶ್ರೀ ಪ್ರಶಸ್ತಿ ಕೊರ್ನ ರಾಷ್ಟ್ರಪತಿ ರಾಮನಾಥ ಕೋವಿಂದ್. ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರಿಗೆ ಅಮೆರಿಕದ ವೆಲ್ನೆಸ್ ವಿಶ್ವವಿದ್ಯಾನಿಲಯದ್ದು ಮರ್ಯಾದಿ ಡಾಕ್ಟರೇಟ್ ಪದವಿ. ಇಡೀ ನರಮಾಣ್ಯ ಏಳಿಗೆ ಬೊಕ್ಕ ಸಂತೋಷನೆ ಮಾತಾ ಸೇವೆಲೆನ ಮುಖ್ಯ ಉದ್ದೇಶ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರು. ಕುದ್ರೋಳಿ ಕ್ಷೇತ್ರದ ಸಭಾಂಗಣಡು ಯುವ ವಾಹಿನಿ ಕುಡ್ಲದ ಪೊಂಜೋಲಿನ ಘಟಕದ ಹೊಸ ಅಧಿಕಾರದ ತೊನ್ನ ಲೇಸು 25 ವರ್ಷದ ನೆಂಪುದ ಸಂಚಿ ಬಿಡುಗಡೆ. ಮಾತಾ ಚರ್ಮದ ಸೀಕ ಗುಣ ಆಪುನ ಮಾಮಲ್ಲ ನಂಬಿಕೆದ ದೇವರೆ ಗುಂಡಿ ಬೊಕ್ಕ ದೇವೆರ್ನ ಮೀನುಲು ಸುಳ್ಯ ತೋಡಿಕಾಣ ಶ್ರೀ ಮಲ್ಲಿಕಾರ್ಜುನ ದೇವಸ್ಥಾನ ಒಂಜಿ ವರದಿ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಐತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.